ಬೆಚ್ಚೊಂಡು ಏನ ಖಾರ ಬರ ಬೆಚ್ಚ ಅವನೊಂದಿತ್ತೆ ಕಟ್ಟಿ पूरा मिक्स मंत हाय गाइस वेलकम बैक टू माय यूट्यूब चैनल बघा माता चलर आटी मस्त त्यांच्या चूर ಬೇಗ ಹಾಕೊಂಡೆ ಅಂಜೆಂತುಲೆ ಕೈಕ ಮೆಹಂದಿ ದಿತ್ತೆ ಕೆಂಪಾತನ ನಾನು ಅವಂಚೇರಿ ಬದತ್ಲ ಕೆಂಪು ಒಂಚೂರು ಪದರ ಮಸ್ತ್ ಡಾರ್ಕ್ ಹಾಕೊಂಡು ಸಕ್ಕರೆ ನೀರು ಪೂರ ಪಾಡಿಗೆ ಹಿಂಗೆ ಆತಂಜಿ ಪುರ್ಸತಿಜ್ಜಿ ಅದಕ್ಕೋಸ್ಕರ ಮಾಡುಜಿ ಅಂಚೇನಿ ಆಟಿ ಮಸ್ತ್ ಅಂಚಮ್ಮ ಮೆತ್ತ ಗಂಜಿ ಪೂರ ಮಂತಿತ್ತೇರು ಇತ್ತೆ ಬೋಡಂಜೆ ಇಡ್ಲಿಲ ಮಂತಿತ್ತೇರು ದಯ ಪಂಡಕ್ಕೆ ಮುಲ್ಪ ಮೆತ್ತ ಗಂಜಿ ಆತು ತಿನ್ಪುಜರು ಮಂತ್ ತಿನ್ಪುನೆ ಈಗೋಸ್ಕರ ಬುಕ್ಕ ಇಡ್ಲಿ ಮಂದಿರು ಬಡಬ್ನಿ ಅಂಚಿತ್ತೆ ಬಲ್ಲಿತ್ತು ಪೋಯ್ ಫಸ್ಟ್ ಮೆತ್ತ ಚಾಪರ ಪಡ್ದು ಬರ್ತಾನೆ ಮೆತ್ತ ಗಂಜಿ ತಿಂದಿರುತ್ತೆ ಗಂಜಿ ಪೂರ ತಿಂದು ಬರ್ತಾ ಬುಕ್ಕ ಅದಕ್ಕೆ ಪೂರ ಉಂಟು ಅಮಾಸೆಗೆ ಅಜ್ಜರಿಗೆ ಬಲ ಸೇರಿ ಉಂಟು ಅಂಚ ಅದು ಗೋಡ್ದ ಪೂರ ಬಂದ್ಪರಣ್ಣು ಇಂಚ ಈತ ಪೊರ್ತು ಕರೆಂಟ್ ಇಜ್ಜಂಡು ಅಂಚದು ಪೂರ ಫ್ರೆಶ್ ಅಪ್ ಅದು ಕುಲೋಂದಿದ್ದ ಆಯಪ್ಪ ನೀನು ಅಜ್ಜರಿಗೆ ಬಲ ಸೇರಿತ್ತಿಂಡು ಅಂಚದು ಕೋರಿ ಕಜಿಪ್ಪು ಮೀನು ಪೂರ ಹೊಡಿತುಂಡು ಅಂಚದು ಕರೆಂಟ್ 8 ಗಂಟೆ ಪೋಯಿನೋ ಬೈದು ಹೆಜ್ಜಂಡು ಇತ್ತೆ ಒಂಚು 12 ಗಂಟೆ ಕರೀದಿದ್ದು ಇತ್ತೆ ಬರ್ತೀನಿ ಇತ್ತೆ ನಾನು ರೆಡಿ ಮಾಡ್ಬಿಟ್ರ ಪ್ರಪಗ ಓಡು ತುಲೆ ಯಾಪನೇ ಯಾಪುಂಡ ಬೇಲೆ 12 ಗಂಟೆ ಮುಗೀತು ಖಾಲಿ ಒಣಸು ಮಾತ್ರ ತಿನ್ನು ಕಜ್ಜಿ ಪೂರ ಕಂಡೇರ ಪಾಡೋಡು ಯಾಪ ಮುಗಿಸ್ತೀವಿ ಅಂಜಿತ್ತೆ ಪೋಯ್ತು ಹೆಲ್ಪ್ ಮಾಡ್ಪೇರುಂಡು ಅಮ್ಮಗೆ ಪೂರ ಅಂಜಿತ್ತೆ ಬಲಿ ಕಟ್ಟಿಂಗ್ ಬಂದೊಂದಲ್ಲಿ ಕಟ್ಟಿಂಗ್ ಮೀನಿಗೆ ಕಡೆ ದೀನೆ ಡಪ ಡಪ ಮಿಕ್ಸಿರೆ ಕಡೆಯ ಮೀನು ಆತನಾಗ ಕಜಿಪ್ ಮಾಡ್ತಾರೆ ನಾನೊಂದು ಕೊಟ್ಟೆ ಇದಕ್ಕೆ ಎಲ್ರು ಮೀನು ದಚ್ಚ ಬಂದ್ಬೋಗ ಅಂದ್ರೆ ಬಿಸಿಲು ಡ್ಯಾಮ್ ಚೂರೆಣ್ಣೆ ಎರಡು ಇಂಕಿಯ ಅವು ಅಲ್ಪ ಪಡು ಒಳ್ಳೆ ಡಪ್ಪನಿ ಅನ್ಪೋಗ ಪುಳಿ ಮೆಣಸಿನ ಪುಡಿ ಇದು ಸಲಾಡ್ ಮೀನದಷ್ಟು ಯಾಕಂದ್ರೆ ಕೋರಿ ನಿಲ್ಲದ ಐಗೋಸ್ಕರ ಮೀನದಷ್ಟು ಯಾವ ಮಾಡ್ಕೋಗ ಪಂದ ಗಜಿಪ್ಪು ಫ್ರೈ ಆವಡಲ್ಲ ಕೊಟಪಟ ಕುಳ್ಳುಳ ಬೇಲೆತ್ತು ಸೀತಾದ ಬೋಪುಂಡು ಪುಗ್ಗೆಕ್ ಅಂದೇ ಬಂಗ ಪಂಡ ಕಣಕಿಜ್ಜು ತೋರದ ಕಣಕುಪ್ಪಡ ಪೂಲಿಯರ್ಲ ಮಡು ಇಜ್ಜಿ ಅಂಚದು ಬಂಗ ಹಾಪುಣ ಅವಿತ್ತೆ ಸಿಗಿಡಿನಿ ಕನ್ನಡು ಸಿಗಿಡಿ ಒಂಜು ವಾರ ಪೋಪುಣ ಸೀದಾ ಬರ್ಪುಂಡು ಪಂಡ ಸಿಗಿಡಿ ಇಜ್ಜಿತ್ತೆ ಅಲ್ಪ ಮಸ್ತ್ ಡಿಮ್ಯಾಂಡ್ ಇತ್ತೆ ಸಿಗಿಡಿದ ಪೊಡಿಕ ಅಂಚಾದಿನಿ 3 ಗಂಟೆ ಬರ ಬಂತೆ ಓಡ್ಬೋಕ ಅಂತದೊಂಚೂರು ಪೊತ್ತೊಂದು ನಂಚು ಬಿಸಿಲಡಿಕ ಮಾತು ಗ್ಯಾಸ್ ಇದ್ದೀನಿ ಗ್ಯಾಸ್ ವೇಸ್ಟ್ ಅಂಬ ಕೊಂಚ ಬಿಸಿಲಡಿ ಮೀದ ಕಷ್ಟ ಮಾಡಿದ್ರೆ ರೆಡ್ಡೆ ಹಾಪುಂಡು ಅವಳ ಪೊಲಿ ಮಂಚು ಟೇಸ್ಟ್ ಒಪ್ಪಡು ಅಂಚತ್ತದಿ ಫ್ರೈ ಅವನುಂಟು ಪೊತ್ತುಂಡ ಯಾವ ಒಂಜಿ ಕಜ್ಜಿ ಪಾಪುಣ ಮುಟ್ಟ ಇನ್ನು ರಜೆ ಕೊಡ್ತಿರತ್ತ ಶಾಲೆಗೆ ಅಂಚ ಮಾತಾಡಲೇರೆ ಮೆಗ್ದಿನ ಪುರ ಬರ್ಸಕ್ಕೆ ರಜೆ ಕೊಡ್ತಿರ್ತು ಒಂಚೂರು ಬರ್ಸ ಕಮ್ಮಿ ಆತ್ರೆ ಕಡ್ದು ಬರೋಂತಿತ್ತು ತೋಜಿದಿಂಡೆ ಪಡ ಮುಗಲ್ ಪಾಡ್ನೆ ಮತ್ತೆ ಬಟ್ ಚೂ ಕಮ್ಮಿ ಆಯ್ತು ಗೋಡಂತೂ ಮಧ್ಯಾಹ್ನ ಬುಕ್ ಫುಲ್ ಬರ್ಸಡೆ ಸಾರಿ ಬರ್ಸಿತ್ತು ಫುಲ್ ತಿರಗತ್ತ ಫ್ರೈ ಆವಾಡ ಕರೆಂಟಿನ ಗೊತ್ತಿತ್ತು ಬೇಸಪ್ಪಾಡೊಂದಿದೆ ನಾಳೆ ದಾರೆ ಪಾಡುವೇನ ತಪ್ಪಾಡ್ಗ ದಪ್ಪಪ್ಪಾಡು
ಎಡ್ಡೆ ಕೊದ್ದಿಯಾಡು ಪೊತ್ತು ಸಾಧಾರಣ ಕೊದ್ದಿಯಾರ ತುಕ್ಕ ಓ ಚೂರು ಚೂರು ಕೊದ್ದಿ ಆಹಾ ಕೊದ್ದಿಂಡು ಕೊದ್ದಿಯಾಡು ನೆಟ್ಟೆ ತೆಪ್ಪಗ ಇದು ಟೇಸ್ಟ್ ತೀಯರಾಪುಜಿ ದಿ ಅಂದ ಅಜ್ಜರಿ ಅಂಜದು ಉಪ್ಪು ತೀಯರಾಪು ಕೊದ್ದಿಂಡು ನಾನು ಗೊತ್ತಿಲ್ಲ ನಾನು ಅಜ್ಜಿ ಬೇಳೆ ಹಂಡು ಮೀನ್ ತಕ ಜಿಪ್ಪುದ ಬೇಳೆ ನಾನು ಇತ್ತೆ ಕೋರಿಗ ಜಿಪ್ ಅಂತಂದ್ರೆ ದಿಕ್ಕೆಲ್ಲ ಆವಡದು ಅಜ್ಜಿ ದಿಕ್ಕೆಲ್ಲ ನಾನು ರೆಡಿ ಕೋರಿಗ ಜಿಪ್ ಮಾಡ್ಬೇಕ ಕಜಿಪ್ಪಣ್ಣ ಒಂಥರ ಕಸಿ ಕಸಿ ಲೆಕ್ಕ ಆತೆ ಇಡ್ಲಿ ತಗರದಿದ್ದೆ ಊರ್ದ ಕೋರಿ ಚಿನ್ನು ಮೂರೊಂದುಲ್ಲ ದಾಂಡೆ ಒಂದೊಂದು ಕಾಯ್ದು ನನಗೆ ಗೊತ್ತಾಗ್ತದೆ ಪಾಡ್ಗ ನೀರುಳ್ಳಿ ಕಾಯ್ದೆ ಕೋರಿ ಬೇಯರ್ನೆ ಎಣ್ಣೆ ಕೂಡ ಬಾದ ಆಗ್ತದೆ ನಾನು ಫಾಸ್ಟ್ ಆ್ಯಪಲ್ಲ ಸಡನ್ ಏರ್ಪಡೆ ಉಪ್ಪು ಅಂತ ಉಪ್ಪು ಕಣ್ಣಲೆ ಐತ ಕೋರಿ ಊರ್ದ ಕೋರಿ ಬೇರೆ ಲೇಟ್ ಉಪ್ಪುಡೆ ಅಂಚದ ದಿಕ್ಕೆಡೆ ಮನ್ಪಿಡಿದೆ ನೇತ್ ಮಸ್ತ್ ಗ್ಯಾಸ್ ಬಡ್ದು ಕುಕ್ಕರ್ ಬೇಯ್ಪಡ ಎಡ್ಡೆ ಹಾಪುಜಿ ಅಂಚದ ದಿಕ್ಕೆಡೆ ಅಂದ್ರೆ ಒಂಥರ ಟೇಸ್ಟ್ ಬೇತೇನೆ ಅದಕ್ಕೋಸ್ಕರ ಒಂಚೂರು ನಟ್ಟು ಬೇಯರ್ದಿ ಓಡ ಅಂಚೆ ತೆಮ್ದು ಐತೆ ಪೊರ್ತ ಹಾಪುಣೆ ಮೂರೊಂದುಲ್ಲ ಒಂದು ಫ್ರೈ ಅನ್ನಾಗ ಅವು ರೆಡಿ ಹಾಪುಡು ಅಂಚ ಬೇಗರ ಪಾಡ್ದು ದಿಕ್ಕ ಅಂದ ಪೊತ್ತನಾಗನೆ ಹಾಪುಡಿ ನಾನು ಪೊತ್ತೊಂದುಂಡಿ ಜನ ఒక పూరకులు లై మన్పేరి అల్లడ్డంజి మంత బుట్పే ముಲ್ಪ ದಂಜಿ ಒಂಥರ ಸುಕ್ಕ ಲೆಕ್ಕನೆ ಗಸಿ ಗಸಿ ಹದ್ದು ಒಂಜಿ ಮಂತದ ಬುಕ್ಕ ಬಾಕಿದು ಲೈ ಸಣ್ಣ ಚೂರು ಉಪ್ಪು ಉಪ್ಪು ಹೊತ್ತಂಡು ಟೊಮೆಟೊ ಮಾಡುವ ಸಣ್ಣ ಫ್ರೈ ಆನ್ ಬರ್ತದೆ ಅಂತ ಕೋರಿ ಆಡ್ನೆ ಕೋರಿ వాడుందిలేరే నమ్నే దక్కనే ముసులు రట్టవు బెచ్చొండు ఎన కార గుర బెచ్చ అవలందితే ಕೋರಿ ಅದ ಪಿಂಕ್ ಕೋರಿ ಸ್ಪೆಷಲ್ ಪಿಂಕ್ ಪಿಂಕ್ ನೀರ್ದ ಬೊಲ್ಲ ಬೊಲ್ಲನೆ ಕೊಡ್ತಾಳೆ ನಿಜವಲ್ಲ ನೀರು ಕುಂಟುದು ಊರ್ದ ಗಸಿ ಲೆಕ್ಕ ಸುಕ್ಕಳತ್ತೆ ಗಸಿ ರಸಿ ಅವೇನೆ ನನ್ನ ಉಪ್ಪು ಆಡಗ ಪಾಡು ಉಪ್ಪು ಪಾಡಂದಿಲ್ಲರೆ ಈ ತುಪ್ಪಾಡು ಅಂದಾಜಿ ಗುಂಜೋತ ತುಕ್ಕ ತುಕ್ಕ ತಿನ್ನ ಗೊತ್ತಾ ಮಂಜಂದರಿ ಪಾಡ್ದ ಮಂಜಂದರಿ ಪಾಡಿಜಿ ಮಿಕ್ಸ್ ಕರೋ ನಾನು ಬೇಯಿಗೆ ತಂದು ಗಂಜಿದ ಕರಗೆ ತೊಂದರದ ಅಂತ ಮುಚ್ಚಲ ಮುಚ್ಚರ್ನೆ ಮಸ್ತ್ ಬಂಗತ್ತೆ ಬೋಯಿಂಗ್ ಕಾರ್ ಫುಲ್ ಬೆಚ್ಚದ ಹಾಕೊಂಡು ಪಡ ಬೆಚ್ಚ ಹಾಕೊಂಡೆಕ್ಕ ಕಾರ್ ಫುಲ್ ಬೆಚ್ಚ ಬಾ ನನಗೆ ಕಾಪುಡು ಬಡಲ ಒಂದುಂಡು 1 ಗಂಟೆ ಅವನು ಬತ್ತಂಡು ಅಂಚದ ಬಡ ಒಂದುಂಡು ಬೇಗ ಹಾಕಿದ್ ಮೆತ್ತ ಗಂಜಿ ತಿಂದಿದ್ದೇನೆ ಅದು ಅಂಚ ಇಡ್ಲಿ ತಿಂದ್ರೆ ಪೋತಿದ್ದೆ ಪಡ ಚಟ್ನಿ ಕಡೆ ನೆನ್ನೆ ಕರೆಂಟ್ ಇಚ್ಚಾರ ಅಂಚ ಇಡ್ಲಿ ಪೂರ ಬದೀತ ನಾನು ಮಧ್ಯಾಹ್ನಗ ನಂದೊಂಜಿ ಬೇಯಿನ ಮುಟ್ಟ ಬುಕ್ಕ ಬೇಗ ಪೂರ ಬೇಲೆ ಕೊಡ್ತ ಕಚ್ಚಿ ಪಣ್ಣ ಹಣ್ಣು ಪೂರ ಭಯಂಕರ ಬೆಚ್ಚ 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 ಅವನು ಅರೆ ಪಾಡ್ಗ ತಂಜಿ ನಾನೊಂದೊಂಜಿ ಗೋಧಿ ಆಡು ಬುಕ್ಕ ತಾರೆ ಪಾಡ್ಗ ತಿಂಡೆ ಭಾಗ್ಯ ತಾರಾಯಿನ ಪಾಡೊಂದು ಅದ ಪಂಡ ಕಡರ್ಲ ಒಂದು ಇಜ್ಜೆ ಕರೆಂಟ್ ಇಜ್ಜೆ ಈತ ಇತ್ತನೇ ಪುಣ್ಯ ಅದ ಗಸಿ ಗಸಿ ಉಪ್ಪಾಡು ಬಂದು ಗುಡಿಯ ಟಾಜ ಉಂಟು ನೆತ್ತನೆ ಬೇಸೊಪ್ಪು ಒಂದು ಬೇಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಹಾಕ್ಬಿಟ್ಟೆ
ಈಗ ಮುಚ್ಚಿದಿರ್ಬೇಕು ಒಂಥರ ಗಸಿ ಪಾಠ ಪುಗೆ ತೋಚಿ ಈಗ ಸಪ್ಪ ಇಂಕ ದಿಕ್ಕೆಲ್ಲ ಕುಲ್ದು ಸಾಕಾದ ಬೋಡ್ರು 2 ಗಂಟೆ ಒಂದು ಬರ್ತೇನೆ ಬೇಗ ಬಲಸ ಹೊಡಿತೀನಿ ದಾದ ಮಾಡ್ಬಿಡಿ ಕರೆಂಟ್ ಪೂರೈ ಚಂದ ಕಾರಣ ಆಯ್ತು ಕರೆಂಟ್ ಇತ್ತು ಪಿರೋಪೋದು ಇತ್ತೇ ಬರ್ತೀನಿ ಅವಳ ತಾರೆ ಸಮಸಮ್ನೆಲ್ಲ ಆದಿತ್ತೇನೆ ಪಾಡಿ ಬಕ್ಕಣ ಕರೆಂಟ್ ಬರ್ತೀನಿ ಇಂಕ ತಮ್ಮ ಮಾಡ್ತೀನಿ ನೀರ ಬತ್ತ ತಮ್ಮನೆ ಸಣ್ಣ ಗಾಳಿಗೆ ಹೋಗ್ಬೋಡವು ಭಾಳ ಒಂಜಿ ಪೂರ ಮಜಾನೆ ಬೇತೆ ಅಂದ್ರೆ ಟೇಸ್ಟ್ ಇದನ್ನು ಬಯಕೆನಾ ಸಣ್ಣ ಬಯಕೆ ಸಣ್ಣ ರಜೆ ಕೊಡ್ತಾ ಮೂಲ ಬಯಕೆ ಮಾಡೋದಿಲ್ಲ ಶಾಲೆಗೆ ಅವಳ ಬುಲ್ತೋನುಂಡು ಅವಳು ಅಲ್ಲೆಲ್ಲೇ ಅಜ್ಜ ಅಜ್ಜಿ ಸಣ್ಣ ಕಕ್ಕೆ ಲೆಪ್ಪಣೆ ಕಕ್ಕೆ ಅಲ್ಪನೆ ಉಂಡು ಯಾವ ಬಾಳ ಉಲೈ ಬೋ ಉಜ್ಜರ ಕಕ್ಕೆ ಪೋಡ್ತು ಮರಂದು ಮಮ್ಮಿ ಕದಾಯ್ತ ಮಕರ ಅನ್ಪುನ ಇತ್ತೆ ನನ್ನ ಮನಸ್ಸು ಮನ್ಪಗ ಇಲ್ಲಿ ಮುಜಿ ಮುಜಿ ಬೆಚ್ಚ ಬೆಚ್ಚನ ಹೆಂಗೆ ಕೊಂಚ ತುಂಡಲ ಸಲಾತಿ ಮಂಡೆ ಕಂದೆ ಒಂದು ಮಾಸ್ಟರ್ ಸಣ್ಣ ಗೊಬ್ಬವನೆ ಏನಾಗ ಮತ್ತು ಅವನ ಸಮನ್ ಬಿಡಿತೆ ಸನ್ಲಿಯೋ ಬಲಸುನೆ ಅಶೋಕ್ ಆತಂಡು ಕಜಿಪುರ ಒಂಚೂರು ಕಾರ್ ಎತ್ತರಂಜ ಲೇಟ್ ಆಡು ಮನಸ್ಸು ಪಂಡ ಕರೆಂಟ್ ಇಜ್ಜಂದ ಕಾರಣ ತಾಳ ಹತ್ತಿಚ್ಚಿ ಕಾಳೆ ರಸಪುರ ಮಣ್ಪಡು ನಿನ್ನೆ ಲಾಸ್ಟ್ಗೆ ಅವು ಗಸಿಬೋದು ಗಿರಸನೆ ಆದಿತ್ತುಂಡು ಅಂಚ ಅದು ಕರೆಂಟ್ ಇಜ್ಜಂದ ಹಾತು ಪೂರ ತಾಳ ಮಣ್ಪರಜೆ ಸಿಂಪಲ್ ಟೈಮ್ ಅಂದಿದ್ದು ಸಿಂಪಲ್ ಟೈ ಬಳಸಿ ದಾಳ ಅಂಚ ಪೂರೇ ಮಸ್ತ್ ಐಟಮ್ ಬಳಸಿ ಒಂಜಿ 2-3 ಐಟಮ್ ಬಳಸ್ತಿದ್ದೀನಿ ಪಂಡ ಪೋಯಿ ವರ್ಷ ಮಂತಿದ್ರೆ ಅಂಚು ಈ ವರ್ಷ ಮಂದಿನ ಹೊರ ಮಂತ್ರ ವರ್ಷ ಎಲ್ಲ ಮಣ್ಪೋಡು ಒಂದು ಆತೆ ಅಂಜದ ಆಟೆ ಮಸ್ತ್ ಹಂಡು ಆಟೆ ಮಸ್ತ್ ಗಮ್ಮತ್ತೊಂದು ಹಂಡು ಜತ್ತೆ ಚೂರು ರಮಂತ ಬರ್ಪೆ ನಿಗ್ಲಿ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.